ಇಂದು ಸ್ಪೀಕರ್ ಪೋತುನ ದಾದ ವಿಷಯನೇ ಗೊತ್ತಿಜ್ಜಿ ಪಪ್ಪಡ ಉಡ್ಚಿ ಪಪ್ಪ ಗರಂ ಇಪ್ಪೇರು ಇಪ್ಪಲ ದೇವಸ್ಥಾನಕ್ಕೆ ಹೋದ್ ಬರ್ತಾ ಕಾಯಿಸ್ತೀನಿ ಜ್ಯೂಸ್ ತಿಕ್ನೆ ಎಲ್ಲ ಅಮ್ಮ ಬೈಸ್ಕರತ್ತ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲಿ ಏನು ಚೊಲ್ಲಾರು ಎಂಕ್ಲಿನಿ ಒಂಜಿ ಜಾತ್ರೆಗೆ ಪೋಂದಿಲ್ಲ ಎಂಕ್ಲಿನ ಊರುಡು ಒಂಜಿ ಕೊಡಿಪಾಡಿನ ಉಂಡು ಅಲ್ಪ ಇನ್ನು ತೇರು ಮುರಂದೊಕ್ಕ ಬ್ರಹ್ಮ ಕಲಶೋತ್ಸವ ಒಂದೊಂದು ಇಂಕ್ಲು ಪೋಕಂದಿತ್ತ ಪೊಯರಾಯಿಜಿ ಅಂಚಾದು ಇನ್ನಿ ಇಂಕ್ಲು ಮಾತಿರ್ಲಿಲ್ಲ ಅದಕ್ಕೆ ಮಾತಿರ್ಲ ಪೋಂದಿಲ್ಲ ಕೊಂಚ ದಾದ ಪಂಡ ಮುರಂದ ವೀಡಿಯೋ ನಿಕ್ಲಡ್ಕೆ ಏನಿತ್ತು ಗೈಸ್ ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಬೋರ್ಡ ಪಂಡದು ಒಂಚಿ 2 ಜನದಾನ ಬೋರ್ಡ್ ಬಂತಾರೆ ಒಬ್ಬ ಕೇರಳ ಪಂತಜಾರು ಸೊ ಅಂಚಾದ ಈ ವಿಡಿಯೋ ದಾಂಡಲ್ಲ ಕಮೆಂಟ್ ಬಂತು ಪಲ್ಲೆ ಗೈಸ್ ಬೋರ್ಡ ಬುಡ್ಸ ಪಂಡದು ದಾಪಂಡ ನಿಕ್ಲಿಗೆ ದಾದಾಂಡಲ್ಲ ಕ್ವಶನ್ ಇತ್ತಂಡ ಡೌಟ್ ಇತ್ತಂಡ ಈ ವಿಡಿಯೋಡು ಪಲ್ಲೆ ಬೋರ್ಡ್ ಪಂಡದು ನೆಕ್ಸ್ಟ್ ಒಂಜಿ ಪೋಸ್ಟ್ ಪಂಡ ಆ ಪೋಸ್ಟ್ ನಿಕ್ಲು ನಿಕ್ಲಡ ಕ್ವಶನ್ ಕೇನ್ಲ ಇಂಕ್ಲ ಆನ್ಸರ್ ಪಂಪ ಗೈಸ್ ದಾದ ಗೊತ್ತ ಗೈಸ್ ಯಾನೊಂಜಿ ಮೈಕ್ ಅಪ್ಪಗದ ತೊಂದಿತ್ತೆ ಬಟ್ ಯೂಸೇ ಮಂತಿಜ್ಜಿ ಅಂಚದಿನಿ ಒಂಜಿ ಯೂಸ್ ಮನ್ಪುಗಂದ ಅಂಟ ಎಕ್ಕೋಸ್ಕರ ಇನ್ನಿದಿತ್ತು ಪುರ ತುಯ್ಯ ಗೈಸ್ ಎಂಚ ಉಂಡು ದಾದಾಂದು ಇಂದು ಸ್ಪೀಕರ್ ಪೋತುನ ದಾದಾಂದು ವಿಷಯನೇ ಗೊತ್ತಿಜ್ಜಿ ಇತ್ತು ಕನೆಕ್ಟ್ ಆತುಂಡು ಬಟ್ ನಿಕ್ಲೆಗ್ ದಾದಂಡೆ ಡಿಫ್ರೆನ್ಸ್ ತೋಜುಂಡ ಅಪ್ಪಗೋರ ಯಾನು ಯೂಸ್ ಮಂತಿದ್ದೆ ಪೊಕ್ಕಡ ಇಂಚನೆ ವೀಡಿಯೋ ಗತ್ತು ತೂಕದಾದ ಅಂದು ಅಪ್ಪಗ ಕ್ಲಿಯರ್ ಕೇನೊಂದಿತ್ತು ನಾನು ಇಂಚ ಪಾತಿರ್ನ ಬಟ್ ಇನ್ನು ನಾನು ಟ್ರೈ ಮಂತೆ ಹಿಂಗೆ ದಾಲ ಡಿಫ್ರೆನ್ಸ್ ಗೊತ್ತಾ ಒಂದಿಜ್ಜಿ ಈ ವಿಡಿಯೋ ನಿಕ್ಲಿ ಪನ್ಲೆ ಗೈಸ್ ಇಂಚಿನ ಡಿಫ್ರೆನ್ಸ್ ದಾದಲ್ಲ ಗೊತ್ತಾ ಒಂದು ಅಂದು ದೀದಿನ ಇದು ಸ್ಪೀಕರ್ ಪೋತುನ ಜೋಡು ದಾದಾತನ ಗೊತ್ತಿಜ್ಜಿ ಗೈಸ್ ಪೊಕ್ಕಡೆ ಕೊದ್ದು ತೊಂದೆ ನಮ್ಮ ಗೊತ್ತಂಡ ಇರು ಇಜ್ಜಿ ಗೈಸ್ ದಾದ ಪಣ್ಣದ ಒಂದು ಒಂದಿಟ್ಟು ಪುರ ಉಂಡತ್ತ ಪಾತಿರ್ನ ಪಿದೈದ ಸೈಡ್ ಡಾಪ್ನ ಸೌಂಡ್ ಪೂರ ಅದಕ್ಕೇನುಚ್ಚಿ ನಮ್ಮ ಪಾತ್ರನ ಮಾತ್ರಕ್ಕೇನುಂಡು ಜಾತ್ರೆಗೆ ಪೂರ ಪೋನಾಗ ಎಡ್ಡೆ ಗಾಯಿಸ ಒಂದು ಪತ್ತೊಂದು ಪೋಂಡ ದಯಪಂಡ ಅಲ್ಪ ಜಾಸ್ತಿ ಒಬ್ಬೆ ಪುರಕ್ಕೇನೋ ನಿಪ್ಪುಣತ್ತ ಅಪ್ಪಗೆ ಎಂಕ್ಲು ಪಾತ್ರನ ಮಾತ್ರಕ್ಕೇನೋ ವೀಡಿಯೋಡು ಅಂಡ ಒಂದು ಸಾರಿ ಇಜ್ಜಿ ಗಾಯ್ಸ್ ದಾದ ಅನ್ಪು ಏನಂಜಿ ಮಲ್ಲ ಯೂಟ್ಯೂಬರ್ ಆಯ್ ಬುಕ್ಕ ಒಂಜಿ ಎಡ್ಡೆ ರೇಟದೇ ತೊನ್ಕತ್ತ ತುಲೆ ಗಾಯ್ಸ್ ನಮ್ಮ ರೆಡಿ ಆತೀರು ನಮ್ಮಲ್ಲ ಒಪ್ಪಲ್ಲ ಮ್ಯಾಚಿಂಗ್ ಬರ್ದಿರು ಪಿಂಕ್ ಕಲರ್ ಯಾ ನೋಡ್ತೀವಿ ಏತ ಕಲರ್ ಅಂದೆ ದೂರ ಮಗುನೆ ಕುಡಿಪಡಿ ದೇವಸ್ಥಾನ ಇದೇನೋ ಒಂದಾಯ್ತು ಮಾತ್ರ ಒಂಜಿ ಹಾಯ್ ಪಲ್ಲೆ ಕುಡಿಪಡಿ ದೇವಸ್ಥಾನ ಜಾತ್ರೆಗೆ ಬಂದಿಲ್ಲ ಅಮ್ಮನ ಹೊಸ ಮೊಬೈಲ್ ತುಲೆ ಕೋಡ ಕೊನತ್ತಿನ ಹತ್ರ ಪಪ್ಪಡ ಜನ ಪಪ್ಪಡ ಉಡ್ಚಿ ಪಪ್ಪ ಗರಂ ಇಪ್ಪೇರು ಇಪ್ಪಲ ತುಲೆ ಗಾಯ್ಸ್ ಎನ್ನ ಒಪ್ಪಲ ಅಮ್ಮಲು ಮ್ಯಾಚಿಂಗ್ ಡ್ರೆಸ್ ಬರ್ದಿರು ಕನ್ನಡಕ್ಕೆ ದಿಪ್ಲಿ ಕನ್ನಡಕ್ಕೆ ತೋರಿಸಿ ಅದೇ ಟಿ ವಿ ತೊಗೊಂಡಿರ್ಲಿ ತುಲೆ ಗಾಯ್ಸ್ ಎಂಕಲು ಎತ್ಯ ತೇರು ದೇವರನ್ನ ಈ ಪದ್ಯ ಬೋರ್ಡ ಮುಕ್ಲೇಂದೆ ಮತ್ತು 45ರ ಸಮಯದಲ್ಲಿ ಮತ್ತೆ ರಥೋತ್ಸವವಾಗುವಂತಹ ಸಂದರ್ಭ ದೇವಸ್ಥಾನಕ್ಕೆ ಹೋದ್ ಬರ್ತಾ ಕಾಯಿಸ್ತೀನಿ ನನ್ನ ತೇರು ಇಕ್ಕೊಡತ್ತೆ ತೂನಮ್ಮ ಮಾಲೆ ವಾಯ್ಸ್ ಕೊಡುವವರ ಹಾಗೆ ಇವ್ರು ಹೇಳಿದ್ರು ಈಗ ಹೆಸರು ಬರ್ತಾ ಇಲ್ಲ ನೆನಪುಂಟು ಈಗ ಗೊತ್ತಾಯ್ತು ಬಿಗ್ ಬಾಸ್ ವಾಯ್ಸ್ ಕೊಡ್ತಾರಿಗೆ ಸರ್ ನರೇಟರ್ಗೆ ಬೈಕ್ ಉಂಡವಾ ಮುಂದೆ ಸೊಕ್ಕತ್ತ ಪೊನ್ನುಲೇನದ ಒಂದು ಬೈಕ್ ಉಂಡ ಯೂನಿಕಾರ್ನ್ ಒಂದು ಸ್ಕೂಟಿ ಅದ ಉಂಟು ಬೈಕ್ ಅಂಡ
ದೂರ ಬೋತುಲೆ ತೂಲೆ ಗಾಯ್ಸ್ ವಿಕ್ಕಿನ ಹೇರ್ ಸ್ಟೈಲ್ ತೂಲೋರ ಸ್ಟೈಲ್ ತಚ್ಪಲ್ ಅಲ್ಲ ತೂಲೆ ಸ್ಟೈಲ್ ತಚ್ಪಲ್ ಬೊಕ ನಮ್ಮದಾಲ ಬೆಚ್ಚಡುಲ್ಲೆ ವಿಕ್ಕಿ ಇಷ್ಟ ಇಂಚಿಲ ಒಂಜಿ ಉಂದು ಇಂಚಿ ತಚ್ಪಲ್ ಹೊಸ ಹೇರ್ ಸ್ಟೈಲ್ ഞാൻ ഗിഫ്റ്റ് കൊടുത്തെ ഫോണാಗಿ ഇറ്റേണ്ട പോയിക്കൊണ്ടേ ಒಂದು ಸ್ಮೈಲ್ ಕೊರು ಸ್ಮೈಲ್ ಆಗ್ತದೆ ಸ್ಟೈಲ್ ಕಿಸೆ ಕೈಪ ಸ್ಟೈಲ್ ತೆಲಿಪೋಡು ಅವು ಮನಸ್ಸು ಮಂತಂದಿಲ್ಲ ಗಾಯ್ಸ್ ಮಾತಾಡಿಗ್ಲ ಸೀಟ್ ತಿಕ್ಕದ ನೆಂಕು ಹಾತೇರು ವಿಕ್ಕಿ ವಿಕ್ಕಿ ಬೂಸಾವೆ ವಿಕ್ಕಿ ವನಸ್ಲ ಮಂತೀಜಿ ದಾಲ ಮಂತೀಜಿ ತುಲೆ ಕಾರಂಜಿ ತುಲೆ ವಿಕ್ಕಿನ ಕಾರ್ ಬರ್ತಿದ್ದ ಆಯ್ತು ರೆಡ್ ಕಾರ್ ಯಾವ ರೆದ್ದವಲ ಖಾರ ಇದು ಬರ ಸಿಂಪಲ್ ಅಮ್ಮ ಬಿಟ್ಟು ಪ್ರಾಕ್ಟೀಸ್ ಅಂತು ಯಾಕ್ರೆಡಾ ಜಾತ್ರೆ ಗೈಸ್ ನಾನು ಎನ್ನಮ್ಮ ಗೊಂಜಿ ಒಯ್ಟ್ ಬಾಲ್ ಆಡ್ನೇಟ ಜ್ಯೂಸ್ ತಿಕ್ನೆ ಎನ್ನಮ್ಮ ಭಯಂಕರ ಫ್ರೆಂಡ್ಸ್ ಬಲ್ಲೆಂಟೀರ್ ನನ್ನ ಭಯಂಕರ ಆರತ್ತವ ಅಣ್ಣಿ ಇಲ್ಲಡಿಗೆ ರೀಚ್ ಆಯ ಎಗಡವೆ ತಿಕ್ಕದಿತ್ತೆರತ್ತೊಂಜಿ ಏರ್ಪಂಡ ಬಿಗ್ ಬಾಸ್ ಅಡ್ ಪನ್ಪೆರತ್ತ ಇದು ಬಿಗ್ ಬಾಸ್ ಅಂಚಿಚ್ಚಂದು ಆರು ತಿಕ್ಕದಿತ್ತೇರು ಬಟ್ ಹಿಂಗೆ ಗುರ್ತೇಜಂಡು ಗೈಸ್ ನನ್ನ ಅಮ್ಮ ಗುರ್ತಿತ್ತಂಡು ఒక ಅಕ್ಕ ಗುರ್ತಿತ್ತಂಡು ನನ್ನ ಅಮ್ಮ ಗುರ್ತುಂಡು ನಿಂಗೆ ಓದ್ತಿಜ್ಜಂಡು ಅಂಚ ಆಕಲಿ ಪಂಡಿರು ಅಂಚ ಪಾತೆರ ಪೋಯ ಪಾತಿರ್ತು ఒక ಪಾತಿರ್ ನಂಗೆ ಪೋಡಿಗೆ ಆಂಡ್ ಮಿನಿ ಅತ್ತಾಂಡ ಮಿನಿ ಒಂದು ಪಂಡದು ಕ್ಯಾಮರ್ಲ ಮತ್ತೊಂದಿತ್ತೆ ಅತ್ತಾಂಡ ಪಂಡದು ఒక ಅಂದೊಂದು ಪಾತಿರೀರು ಕಲ್ಪೇದ ಬೇತಕ್ಲಿ ಬತ್ತಿರಂಡದು ಆರು ಆಕ್ಲೆಡ ಪಾತೆರ ಸ್ಟಾರ್ಟ್ ಮಾಡ್ತೀರು ಅಂಚ ఒక ಈ ವಿಡಿಯೋ ನಿಮಗೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನೆ ಇಪ್ಲೆ
ಬಾಯ್ ಬಾಯ್.